ಮಾತ್ರೆಗ್ಲ ಹಾಯ್ ಮಾತ್ರೆಗ್ಲ ಸುರು ಮೇಲು ನಮ್ಮೊಂದು ಅಡಿಗೆ ಶುರು ಮಾಡ್ತೀಗ. ಅಡಿಗೆ ನಂಗೆ ಶುರು ಮಾಡ್ತಿ ನಡ್ಬೇಕು ಮಲ್ಪಡಾತಿ ದಿನವಲ್ಲ ಅಂಚೆ ಮಲ್ತೊಂದುಲ್ಲ ಸಪೋರ್ಟ್ ಮಲ್ಪಲ ಅಂದ್ಕೇನು ಅಂಚೆ ಅಡಿಗೆ ಶುರು ಮಲ್ಪಗತೆ. ಒಂತೆ ಬಾಜನ ತೆಕೊಂಡ ಇತ್ತ ಕಷಾಯ ದೀತ ತುಲೆ ಮೆತ್ತದ ಇತ್ತ ಒಂಜಿ ಕಜಿಪ್ಪುಗು ಮೂರೊನ್ಗ ಒಂಜಿ ತೌತೆ ಒಂಜಿ ಇಲ್ಲಿಯ ರಾಮ ಕೆಮ್ಮಡ ಅಂಚಿನ ಟೊಮೆಟೊ ಉಂಡು ಒಂದೆನ್ನ ಮತ್ತೆ ಕಜಿಪ್ಪು ಮೂರೊನ್ಗ ಒಂತೆ ಬಾಜನ ತೆಕ್ಕದಾಂಡ ಇತ್ತ ಒಂಜಿ ಕಷಾಯ ದೀತೆ ಅಂಚನೆ ಒಂಜಿ ಕಜಿಪ್ಪುಗು ಮೂರೊನ್ಗ ಅಂದು ಮೂರೊನ್ಗ ತೌತೆ ಮೂರು ದಾಂಡು ಕೆಮ್ಮುಡೆವಲ ಮೂರು ದಾಂಡು ಇತ್ತೆ ನಮ್ಮ ದೆಕ್ ಉನೇನು ತೋಪು ಪಾಡ್ಗ ಪಾಡ್ದ ಬೈಯಾರ್ದಿಕ್ಕ ಇತ್ತೆ ಕೆಂಬುಡೆ ತೌತೆ ಟೊಮೆಟೊ ನಮ್ಮ ಮೂರ್ದು ಆಂಡ್ ಒಂದಿತ್ತೆ ಉಪ್ಪು ಪಾಡೋನ್ಗ ನೆಕ್ ಏಕೇತು ಬುಡಾತು ಬೊಕ್ಕ ನೀರು ಬುಡ್ಕೊ ಅಂತ ನೀರು ಪಾಡ್ದು ಬೈಯಾರ್ದಿಕ್ಕ ನೀರು ಹದೋಟು ಪಾಡ್ನ ಯಾವು ಜಾಸ್ತಿ ಹಂಡ್ರೆಡ್ ಹಾಕ್ಜವು ಟೇಸ್ಟ್ ಉಪ್ಪುಜಿ ಇತ್ತು నేను ಬೇಯರ್ದಿಕ್ಕ ಇತ್ತು ಒಂಜಿ ಗಡಿ ತಾರ ಇನ್ನು ಲಕ್ಕದು ಅವೇನು ವರ ಮಿಕ್ಸಿಡ್ ಪಂಡಾಂಡು ಅವು ಪೊಡಿ ಹಾಪುನು ಬೇಗ ಮುಂಚಿ ನಮ್ಮ ಕಜಿಪುಗು ಮುಂಚಿ ಕೊಟ್ಟುಗ ಬೊಕ್ಕ ನೆಕ್ ಸಾಮಾನು ಪೂರ ದಾದ ಪೂರ ಪಾಡೋಡು ಪಂಡ ಒಂದು ಕೆಂಬುಡೆಲ್ಲ ತವತಲ ಐನಟ್ಟ ಹತ್ರ ನೆಕ್ ಒಂಜಿ ಸ್ಪೂನು ಕೊತ್ತಂಬರಿ ಬೊಕ್ಕ ಕಾಲು ಸ್ಪೂನು ಸಾಸಿವೆ ಒಂಜಿ 10 ಮೆಂತೆಕಾಳು ಬೊಕ್ಕ ಒಂಜಿ ಸ್ಪೂನು ಎಲ್ಲಿಯ ಸ್ಪೂನ್ ಒಂಜಿ ಸ್ಪೂನು ಬುಳಂತರಿ ಬೊಕ್ಕ ಒಂಜಿ ಸ್ಪೂನು ಉರ್ದಬೇಳೆ ಅಂಚ ಒಂತೆ ಕರಿಬೇವು ಬೊಕ್ಕ ಜೀರಿಗೆ ಕಾಲು ಸ್ಪೂನು ಒಂದೇನು ನಮ್ಮ ಇತ್ತ ಪೊದ್ಪುಡು ಒಂಚೂರು ಬೆಚ್ಚಾನಾಗ ಒಂತೆ ಮುಂಚೆ ಬೆಚ್ಚಾರಣ ಕುನೇನು ಪಾಡೋನ್ಗ ಪಾಡ್ದು ಪೊತ್ಪೊಡು ತಲೆ ತಂಡ ಯಾವು ಕುನೆಂತೆ ದೆತ್ತೊನ್ಗ ಮತ್ತು ಅವೇ ಬಣಲೆಗೆ ಒಂತೆ ನೀರುಳ್ಳಿ ಒಂಜಿ ನೀರುಳ್ಳಿ ಒಂಜಿ ಕಪ್ಪು ಟೊಮೆಟೊ ಕುನೇನು ಪಾಡ್ದು ಒಂತೆ ಫ್ರೈ ಮಾಡ್ತಾರ ಇಂಚೆಪ್ಪಡೆ ನಮ್ಮ ಇತ್ತೆ ತುಂಡು ಮಲ್ದಿನ ತಾರಾಯಿನ ಇತ್ತೆ ತುಳಿ ಒಂಜಿ ಗಡಿ ತಾರಾಯಿನ ನಮ್ಮ ಪೀಸ್ ಮಾಡ್ತೀವಿ ಅಂದ ಒಂದೇನು ಮಿಕ್ಸಿಗೆ ಪಾಡ್ದು ಒಂಚೂರು ಹಣ್ಣು ಮಲ್ಪಗ ಇತ್ತ ಈ ತಾಂಡೆ ಒಂದೊಂಚೂರು ಬಾಡ್ದಂಡಿತ್ತ ಒಂದೇನು ನಮ್ಮ ಇತ್ತೆ ಬಂದ್ ಮಾಡ್ತೊನ್ಗ ಚೌಳಿ ಆಡು ಇತ್ತೆ ತಾರಾಯಿನ ಪೊಡಿ ಮಲ್ತದಿ ಒಂದ ನಮ್ಮ ಒಂದಕ್ಕೆ ನಮ್ಮ ಪೊತ್ತು ದಿನ ಅಂಚಿನ ಮಸಾಲೆನ ಪಾಡೋನ್ಗ ಅಂಚನೆ ಒಂದು ಟೊಮೆಟೊಲ ನೀರುಳ್ಳಿಲ್ಲ ನಮ್ಮ ಮಲ್ತದಿ ಒಂದತೆ ಒಂದೆಲ್ಲ ಪಾಡನ್ಗ ಪಂಡ ಇತ್ತ ಚೌಲಿ ಆಂಡು ನಮ್ಮನೊಂದು ಪೊತ್ತು ದಾನಾಗ ಒಂಜಿ ಗ್ಯಾಸ್ ಎಲ್ಲ ಖಾಲಿ ಆಂಡು ಅಂಚ ಅವೇನೊಂದು ಚೇಂಜ್ ಮಲ್ತದಾನಾಗ ಒಂದು ಚೌಲಿ ಆಂಡು ಇತ್ತ ಒಂದೇನೆ ನಮ್ಮ ಕಡೆಂದು ಪಾಡ್ಗ ಇತ್ತ ನೆಕ್ಕೊಂಜಿ 4 ಬೆಳ್ಳುಳ್ಳಿಲ ಬೊಕ್ಕ ಒಂಜಿ ಚೂರು ಪುಳಿ ಪಾಡೋನ್ಗ
ಒಂದೇನು ಸೇರಿಸೋದಿತ್ತೆ ಕಡೆಕ ಹುಳಿ ಬೆಳ್ಳುಳ್ಳಿ ಪಾಡ್ದು ಇತ್ತು ಒಂಚೂರು ಮಂಜಲ್ ಪುಡಿಲ ಪಾಡ್ಗ ಮತ್ತು ಕಜಿಪ್ಪು ಬೇಯ್ತುಂಡು ನೆಕ್ಕು ನಮ್ಮ ಅರೆಪ್ಪು ಪಾಡ್ಗ ನಮ್ಮ ಟೊಮೆಟೊಲ ನೀರುಳ್ಳಿಲ ದಾಯನ ಮಂಚ ಮಲ್ತು ಪಾಂಡು ಮಂಡ ಒಂಜಿ ಟೇಸ್ಟ್ಲ ಚೇಂಜ್ ಆಪುಂಡು ರಡ್ಡನ ಅದು ಕಜಿಪುಲ ಒಂಚೂರು ಸಾರು ದಪ್ಪ ಆಪುಂಡು ಅದಕ್ಕೆ ನಮ್ಮ ಮಂಚ ಮಲ್ತು ಪಾಡೊನ್ನು ಮತ್ತು ಕಜಿಪೊಂದು ಕೊದ್ದ್ಯಾಡು ಅರೆಪ ಪೂರ ಪಾಡ್ಯ ನಮ್ಮ ತೆಲ್ಪ ಇಷ್ಟ ಎತ್ತಿನಾಗ್ಲು ಒಂಚೂರು ತೆಲ್ಪ ಮಲ್ತೊಂದಲ್ಲಿ ಇತ್ತೆ ನಮ್ಮ ಒಂಜಿ ತಿಂಡಿ ಮಲ್ತೊನ್ಗ ಕಜಿಪು ಕೊದ್ದಿಯೊಂದುಂಡು ಕೊದ್ದ್ಯಾಡು ನಮ್ಮ ಒಂಜಿ ತಿಂಡಿ ಮಲ್ತೊನ್ಗ ಐಕ್ ಪೊಡಿ ಉಪ್ಪು ಒಂದು ಪೊಡಿ ಉಪ್ಪು ಪಾಡ್ದೆ ಅಂಚನೆ ಒಂಜಿ ಕಪ್ಪು ರಾಗಿ ಹಿಟ್ಟು ತುಲೆ ಕಪ್ಪುದ ಒಂದು ರಾಗಿ ಹಿಟ್ಟು ಅಂಚನೆ ಒಂಜಿ ಕಪ್ಪು ಗೋಧಿ ಹಿಟ್ಟು ಪಾಡೊಂದು ನೆನ್ ಕಲತೊನ್ವೆ ಮತ್ತು ಸರಿ ಕೊದ್ದಿಡು ಇಂಚ ಸರಿ ಕೊದ್ದಿಳು ಆ ಟೊಮೆಟೊ ನಮ್ಮ ಮಸ್ತ್ ಪಾಡ್ನೆಟ್ಟು ಹತ್ರ ಸರಿ ಕೊದ್ದಿಡು ತುಲೀತ ದಪ್ಪಂಡು ಒಂಚೂರು ಚೌಳಿ ಅನ್ನಕ್ಕೆ ಒಂದು ದಪ್ಪ ಆಪುಂಡು ನನ್ನಲ್ಲ ಇತ್ತೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡೋನ್ಗ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಬಾಯಿ ಮುಚ್ಚಿದ್ದು ಬಂದು ಮಲ್ತು ಬಿಡ್ಕ ಯಾವು ರಾಗಿಲ ಗೋಧಿಲ ಮಿಕ್ಸ್ ದೋಸೆ ಹೆಲ್ತ್ಗೆ ಭಾರಿ ಎಡ್ಡೆ ಅದಕ್ಕೋಸ್ಕರ ಮಲ್ತೊಂದಲ್ಲ ಮಿತ್ತ ಮಲ್ಪುಗ ಒಂದಿತ್ತು ದೋಸೆ ಮಲ್ತೊಂದಲ್ಲ ಒಂದು ತೆಲುಪು ಮಲ್ಪೊಡು ಭಾರಿ ಟೇಸ್ಟ್ ಹಾಕೊಂಡು ನೆಟ್ಟೆ ನಮ್ಮ ಮಗಲ ಎಕ್ಸ್ಪರ್ಟ್ ಭಾರಿ ಹುಷಾರು ಅಂಚಾದ ಇನ್ನಿತ್ತಾಲು ದೋಸೆ ಮಲ್ತೊಂದು ನಾನು ಇಂಚೆನೆ ಪೂರ ದೋಸೆ ಮಲ್ತೊಂದ ಮತ್ತು ಒಂದು ಅಡಿ ಮೇಲೆ ಮಲ್ತದ್ದು ನಮಗೆ ಕಾಯ್ಕೊಡು ಭಲೆ ದೋಸೆ ತಿನ್ಕ ರಾಗಿ ದೋಸೆ ವಿಡಿಯೋ తీయారే ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಕೇರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ತು ಜರಕ್ಕೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚಂಡ ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು ಬಾಯ್.